ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಸಂಡೇ ಜೋಕ್ಲನ ರಜೆತ್ತ ಲಾಸ್ಟ್ ಸಂಡೇ ಎಲ್ಲ ಮಂಡೇದು ಮಾತಿರ್ಕಲ ಸ್ಕೂಲ್ ಸ್ಟಾರ್ಟ್ ಆಪನು. ಕೆಲವು ಜೋಕ್ಲೆ ಸ್ಕೂಲ್ ಆಲ್ರೆಡಿ ಸ್ಟಾರ್ಟ್ ಆತಂಡು, ಎಂಕ್ಲೆ ಪೂರ ಜೂನ್ 1ಕ್ಕೆ ದಿತ್ತೆ ಅಂಚೆ ಎಲ್ಲ ಸ್ಟಾರ್ಟ್ ಆಪನು. ವರ್ಷಕ್ಲೆ ಇನ್ನು ಲಾಸ್ಟ್ ರಜೆ ಇತ್ತೆ ಲಕ್ಕದಿತ್ತೆ ಬ್ರೇಕ್ಫಾಸ್ಟ್ ಆವೊಂದುಂಡೇನ 9:40 ಮೀನ್ಲ ಬತ್ತಂಡು. ಯಾನ್ ಎಂಕ್ಲ ಕುಟುಂಬದವ್ರ ದರ್ಶನ ಅಂಚೆ ಯಾನ್ ಪಿದಾರ್ದೆ 10 ಗಂಟೆ ಬಸ್ಸಕ್ಕೆ ಯಾನ್ ಒರ್ತಿಯ ಪೋಪುನು ಜೋಕ್ಲೆಲ್ಲ ತೋಪುಜಿ. ವರ್ಷ ಇನ್ನಿ ಒಂಚೂರು ಇಲ್ಲಾಡೆ ಇಪ್ಪಾಡು ಇನ್ನು ಇತ್ತ ಪೋಣೆ ಅಮ್ಮನಂಗ ಲೇಟ್ ಆವು ಐಕ್ ಪೊಕ್ಕಡೆ ಬೊಡ್ಚಿ ಇಪ್ಪಾಡು. ಆಯ್ನ ಬ್ಯಾಗ್ ಪೂರ ರೆಡಿ ಮನ್ಪರೆಂಡು ಪೂರ ಬೈಂಡ್ ಪೂರ ಪಾರ್ದಿತ್ತ ಅವೇನು ಬ್ಯಾಗ್ ವರ ಸೆಟ್ ಮನ್ಪೊಡದೆ ಅಂಚ ಇಪ್ಪಾಡು ಬಂದು ಜೋಕ್ಲೆ ಮುಡ್ದು ಪೋಂದುಲ್ಲೆ ಎಂಜಿನ ಹನಿ ಪಾಡ್ದು ದೋಸೆ ತಿನ್ನೊಂದುಲ್ಲೆ ಫಸ್ಟ್ ಟೈಮ್. ಕ್ಯಾಪ್ ಟೈಡ್ ದಿಯಾನ ಹನಿದ್ದ ಮೂಲ ಇತ್ತನ ಮಿತ್ತಡ್ಲೆ ಇತ್ತನ ಅದೊಂದು ಬಾಟಲ್. ಇನಿ ರಜೆ ಲಾಸ್ಟ್ 2 ಮಂತದ ರಜೆ ತಾತ 2 ಮಂತದ ರಜೆ ಹಾಂಡೆ ಎಂಚ ಪೋಣದ ಓಲ್ಡ್ ಆಪುಜ ಪೂರ ಪೊಸತ್ತೆ ಬೋಡುವರ ಸ್ಟಾರ್ಟಿಂಗ್ ದಾನಿ ಪೊಯ್ಸತ್ತಿದೆ ತೊಂದು ಜಾನ್ ಪೊಸತ್ತು ಆಯ್ನ ಅಕ್ಕನೇ ನಾಯೆ ಎಕ್ಸ್ಚೇಂಜ್ ಮಂತೊಂದು ಕೊಂತೀನಿ ಪೊಯ್ಸರ್ತಿ ಅವೇ ಆತು ಈ ಸರ್ತಿನ ಐಟು ವಾಟರ್ ಬಾಟಲ್ ಅವು ಸ್ಟೀಲ್ ವಾಟರ್ ಬಾಟಲ್ ಕನ್ಪತ್ತೆ ನಮ್ಮ ಫ್ರೀಝರ್ಡ್ ಪೂರ ದಿಯರ್ ಬಲ್ಲಿ ಮೊಕ್ಕುಲು ಏಪ್ರಿಲ್ ಜಾತ್ರೆ ದಪ್ಪಗ ಅವೇನು ಫ್ರೀಝರ್ಡ್ ದಿತ್ತೀನಿ ನೀರು ಜಿಂಜಾತ್ ಅವು ಫುಲ್ಲು ಒಂದು ಆತನು ಆಯ್ತಾ ಬ್ಯಾಕ ಉಂತು ಜಿತ್ತಾಯ್ಕ ಗುಬ್ಬ ಬೈದಿಲ್ಲಕ ಬೈದನು ಬಲುಂದಲಕ ಸರಿ ಹಂಗೆ ನನ್ನ ಬಸ್ಸಕ್ಕೆ 10 ನಿಮಿಷ ಎಪ್ಪುನು ಪಿದಾಡ್ನೆ ಎಣ್ಣೆ ಪೂರ ಅಂಟವಾದಿ ಚಷ್ಮಾ ಉಂಡು ಫೌಂಟೇನ್ ಗ್ಲೂಗನ್ ಚಷ್ಮಾ ವರ್ಷು ಗ್ಲೂಗನ್ ಒಂಚೂರು ವರ ಮನ್ಪು ಸ್ವಿಚ್ ಪಾಡ್ದ ಹೀಟ್ ಆವಡ್ ಮಸ್ತ್ ಬರ್ತು ಕೈಟ್ ಪೂರ ಮುಟ್ಟೋಚು ವರ್ಷ ಕರೆಂಟ್ ಶಾಕ್ ಮತ್ತೆ ಬರ್ತಂಡ ಹೀಟ್ ಆವಡ್ ಮನೆಯ ವಿಕ್ಕಿ ಅನ್ನ ಕಂತಿತ್ತಾರತ ಉಂಟು ಉಂಟು ಅವು 3D ಎಫೆಕ್ಟ್ ಒಂದು ಮೆಲ್ಟ್ ಆವಡ್ ಉಂಟು ಒಂದು ಗಮ್ಮ ಅಲ್ಲ ಅವು ಐಟ್ ಅಂಟ ಆದಿ ಅವಕ್ಕೆ ತಾಂಟೋಚಾವ ಗ್ಲೂ ಲಕ ಬರ್ಪುಂಡ ವೈಟ್ ಕಲರ್ ಬರ್ಚಿ ಬಿಡು ಹೋಗ್ಬಾರ ಟೈಮ್ ದೆತ್ತು ಅವು ವೈಟ್ ಇಪ್ಪುಂಡು ಬೇತನೆ ಬತ್ತಿಪ್ಪುಂಡ ಸ್ಟಿಕ್ ಬರ್ಪುಂಡು ಏತ ಸ್ಟಿಕ್ ಬೈದನು ಒಂದು ಗ್ಲೂ ಬೇತ ಅಂಟ ಅಂಟ ಗಮ್ಮ ಒಂದು ಮೆಲ್ಟ್ ಆದ್ ಬರ್ಪುಂಡ ಮೆಲ್ಟ್ ಆದ್ ಹೀಟ್ ಆನ ಮೆಲ್ಟ್ ಆದ್ ಬರ್ಪುಂಡು ಏತ ಏತ್ ಮುಗಿ ನೈಕ್ ರಡ್ ಒಂಜರೆ ಬೊಕ್ಕದಾರ್ದ ಮೂರ ನಿಂಚಾನೆ ಪಾಡ್ದೆ ಎಂಕುಲ್ ತುಯ್ಯರೆ ವೇಸ್ಟ್ ಮಂದಿ ಅಲೆ ಕೈ ಪತ್ತನ ದಾಲ ಫೆವಿಕ್ವಿಕ್ಕೆಲ್ಲ ಕತ್ತಿ ರಪ್ಪ ಓಪು ಅವಳು ಅವಿತ ಸ್ಟೋನ್ ಪತ್ತದನ್ನ ಗಟ್ಟಿದು ಗಟ್ಟಿ ಮುಟ್ಟದ ಬಲ್ಲಿ ಮಾತ್ರ ಒಂಚೂರು ಕೊಡ್ ಸೆಟ್ ಅವರೆ ಬಿಡೋಳು ಮಸ್ತ್ ಬರ್ತಿದ್ದೆ ತನ್ನ ಸೆಟ್ ಜೋಕುಲೊಟ್ಟಿಗೆ ಪೋದು ಒರ್ತಿ ಪಿದಣ್ಣಂಗ ಬೋರ್ ಲಾಪುಂಡು ವರ್ಷಲ್ಲೇ ಇದನ್ನ ಬೈದ್ವಿ ರೆಡಿ ಇತ್ತೆ ಬಾಯ್ ಯಾನು ಕೈಕಮ್ಮ ಮುಟ್ಟ ಬಸ್ಸಟ್ಟು ಪೋದಾದನ್ನ ಮೆಗ್ಗ ಕಾಲ್ ಮಾಡ್ದೆ ಗಂಜಿ ಮಠ ಬರ್ಪೆ ಬಂದು ಯಾಕಂದ್ರೆ ನಾನು ಕೈಕಮ್ಮಡು ಉಲ್ಲೆಕ್ಕ ಉಂತುಲೆ ಎಂದು ಬೊಂಡ ಕೊನರೆ ಬತ್ತಿತ್ತಿನಾಯಿ ದರ್ಶನ ಮೇಲೆ ಬೊಂಡ ಪೋಡತ್ತೆ ಅಂತ ಬೊಂಡ ಕೊನರೆ ಬತ್ತಿತ್ತೆ ಮುಲ್ಪನೆ ದರ್ಶನ ಇತ್ತೀನಿ ನೀರ್ಕೆ ದುಡ್ಡು ಯಾನ್ ಮುಲ್ಪ ವೀಡಿಯೋ ಪೂರ ಮಂದಿಜಿ ಎಂಕ್ಲ ಫ್ಯಾಮಿಲಿ ನನ್ನ ಮಕ್ಕಳ ವೀಡಿಯೋ ಕಂಟಿನ್ಯೂ ಮನ್ಪುವಲ್ ಇನಿ ಅಮ್ಮ ಇಜ್ಜೇರು ಅಮ್ಮ ಕುಟುಂಬದೆಲ್ಲಡೆ ಪೋತೇರು ಅಂಚ ಇನಿ ಎನ್ನ ಕಿಚನ್ ಇನಿ ಬಿರಿಯಾನಿ ಮಂತು ಒಂದುಲ್ಲ ಎಂಚ ಮನ್ಪುನು ಒಂದು ನಿಕ್ಕೊನೊಟ್ಟಿಗೆಲ್ಲ ಶೇರ್ ಮನ್ಪರ್ ಬಲೆ ನಮ್ಮ ಮನ್ಪುಗ ಎಂಚಾಪುನೊಂದು ತೂಕ ಮಂತಿ ಬೊಕ್ಕ ಆಕಲ ರಿಯಾಕ್ಷನ್ ಪೂರ ತೂಕ ಸ್ವಲ್ಪ ಚಿಕನ್ ಮ್ಯಾರಿನೇಟ್ ಆವರದೀತ ನೆಕ್ ಪೆಪ್ಪರ್ ಗರಂ ಮಸಾಲ ಪೌಡರ್ ಬಿರಿಯಾನಿ ಮಸಾಲ ಬೊಕ್ಕ ಚೂರು ಲೈಮ್ ಬೊಕ್ಕ ಚೂರು ರೆಡ್ ಚಿಲ್ಲಿ ಪೌಡರ್ ಪೂರ ಪಾಡ್ದೆ
ಬೊಕ ಇಂದು ಉಂಡತೆ ಇಂದು ಮಸಾಲ ಗ್ರೈಂಡ್ ಮನ್ಪರೆ ಕೊರಿಯಾಂಡರ್ ಲೀಫ್ ಬೊಕ್ಕ ಇದು ಇಂಚಿನ ಕೊತ್ತಂಬರಿ ಸೊಪ್ಪು ಮೆಂಟ್ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಈತೇನು ಗ್ರೈಂಡ್ ಮಾಡ್ಬೋಡು ಗರಂ ಮಸಾಲ ಏನು ಐಕ್ ಪಾಡ್ದೆ ಅಂಚ ಐಕೋಸ್ಕರ ನೆಕ್ಕೋಲ ಗ್ರೈಂಡ್ ಮನ್ಪರೆ ಪಾಡೊಂದಿಜ್ಜಿ ಗಾಯ್ಸ್ ಎನ್ನಕ್ಕ ಬಿರಿಯಾನಿ ಮಂತೊಂದಿಲ್ಲ ಪೂರ ರೆಡಿ ಮಂತಿದೀಯಲ್ಲ ಮಿಕ್ಸಿ ಜಾರ್ಡ್ ಮಸಾಲ ಉಂಡು ಟೊಮೆಟೊ ಮೂರೊಂದಿಲ್ಲ ಹಾಂ ದಾಯ್ ಕಾರಣವಲ್ಲ ಮಾಡ್ತೀನಿ ನಿಕ್ಕಿತ್ತ ಗೊಬ್ಬರ ಪಾಡಣ್ಣತ್ತ ಗೈಸ್ ಗೀಲೆನ್ನೆಲ್ಲ ಬೆಚ್ಚಾಂಡು ಇತ್ತ ಏನು ಇಂದು ಪೂರ ಗರಂ ಮಸಾಲ ಪೂರ ದೆತ್ತೊಂದೆ ಸೊ ಅವೇನು ಪಾಡೋನಿಲ್ಲ ನನ್ನ ವೀಡಿಯೋದ ಕ್ವಾಲಿಟಿ ಆತ ಎಡ್ಡೆಜ್ಜಿ ಪ್ಲೀಸ್ ಡೋಂಟ್ ಮೈಂಡ್ ಇಟ್ ನಿಕ್ಲೆಡ ಇತ್ತಂಡ ಕ್ಯಾಶ್ಯೂ ಬೊಕ್ಕ ಇದು ದ್ರಾಕ್ಷಿ ಅವು ಪೂರ ಪಾಡೊಲಿ ಬಟ್ ಯಾನ್ ಇತ್ತ ಅವನ್ ಪೂರ ಪಾಡೊಂಜಿ ಅವು ಇತ್ತನೆ ಪಾಡ್ನು ಇನ್ನು ಗರಂ ಮಸಾಲ ಪಾಡ್ನಾಗನೆ ಪಾಡ್ನು ನಮ್ಮ ಬೊಕ್ಕ ಮುಲ್ಪ ಮೂಜರ ಮುಟ್ಟ ಏನು ನೀರುಳ್ಳಿ ತತ್ತದ ಮಲ ಮಲ್ಲ ಸವೆನ್ ಪಾಡೊಂದಿಲ್ಲ ಸೊ ನೀರುಳ್ಳಿ ನೀ ತೆಡ್ಡೆ ಫ್ರೈ ಮನ್ಪುಗ ಮಸ್ತ್ ಫ್ರೈ ಆಪುನ ಮುಟ್ಟ ದಾಲತ್ತ ಚೂರು ಗೋಲ್ಡನ್ ಬ್ರೌನ್ ಆಯ್ನ ಮುಟ್ಟ ಫ್ರೈ ಮಾಡ್ತಾರ ಖಾಲಿ ಈರುಳ್ಳಿ ಫ್ರೈ ಆವೊಂದು ಬತ್ತಂಡು ಇತ್ತೆಂದಕ್ಕೆ ಕಡೆ ಮಂತಿರಂದು ಮಸಾಲ ಉಂಡತ್ತ ಇಂಚಿನ ನಮ್ಮ ಚಿಲ್ಲಿ ಬೊಕ್ಕ ಒಂದು ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದು ಮಂದಿನ ಬೆಳ್ಳುಳ್ಳಿ ಶುಂಠಿ ಪೂರ ಪಾಡ್ದು ಮಂದಿನ ಅಂಚಿನ ಪೇಸ್ಟನ್ನು ಪಾಡೊನ್ನೆಕ್ ಸೊ ಇತ್ತೆಂದು ಮಸಾಲ ಎಲ್ಲ ನೆತ್ತೊಟ್ಟಿಗೆ ಫ್ರೈ ಮಾಡ್ಕೊಂಡು ನೀರುಳ್ಳಿದೊಟ್ಟಿಗೆ ಕಲರ್ ಚೇಂಜ್ ಆವಡು ಮಸಾಲದ ಕಲರ್ ಚೇಂಜ್ ಆಯ್ತು ನೆಡ್ಡೆಡು ಫ್ರೈ ಮಾಡ್ಕೊಡು ಮಸಾಲ ಪಾಡಿನ ನಮ್ಮ ಇತ್ತ ಗ್ರೈಂಡ್ ಮಾಡ್ತಿದ್ದ ಮಸಾಲಾನ ಸೊ ಯಾನಿತ್ತ ನೆಕ್ ಟೊಮ್ಯಾಟೊ ಎಲ್ಲ ಬೊಕ್ಕ ಮ್ಯಾರಿನೇಟ್ ಮಾಡ್ತೀನಂಚಿನ ಚಿಕನ್ಲ ಪಾಡ್ಯ ಚಿಕನ್ ಒಂಜಿ ಮೋರ್ ದೆನ್ 30 minutes ಯಾನು ಮ್ಯಾರಿನೇಷನ್ಗೆ ದೀದಿತ್ತೆ 3 minutes ಚಿಕನ್ ಕುಕ್ ಆವಾಡು ಆತ್ ಪೊರ್ತುಗಿತ್ತೆ ಅಜ್ಜೆ ಪುಲ್ಯದಾದ ಮಂತಂದ್ರೆ ತೂಪಾವೆ ನಿಕ್ಲೆಗ್ ಬಲೆ ಪೆಲಕಾಯಿ ಜತ್ತೊಂದು ಮಕ್ಕಳು ಒಂತೆ ತಿನ್ನೊಂದು ಒಂತೆ ಜತ್ತೊಂದು ಏನು ಒಳ್ಳೆಡ್ ಅಡಿಗೆ ಅಣ್ಣ ಮಕ್ಕಳು ಮುಲ್ ಪೆಲಕಾಯ್ದ ಬೇಲೆ ಅವನುಂಡು ಒಂತೆ ಕಡು ಪೈನಾಪಲ್ ಕಟ್ ಮಂತು ತಿಂದಾಂಡು ಒಂಜಿ ಲಿಶು ಕೊರಿಯೆ ಲಿಶುದಾದ ಪಂಡೆ ಪೈನಾಪಲ್ ತುದು ಪೈನಾಪಲ್ ಕಮ್ಮನೆ ನಮ್ಮ ಫೋನ್ ಎರುಮೆ ಮೂಡ್ದುಕೋರು ಆವ ಬಾಯ್ ಪೆಲಕಾಯಿ ಜತ್ತಿ ಬೊಕ್ಕ ತಿಕ್ಕಲೆ ಚಿಕನ್ ಕುಕ್ಕ ಅವರದಿದ್ದತ್ತು 2-3 minutes ಆಂಡ್ ಈತನೆಕ್ ರೈಸ್ ಆ್ಯಡ್ ಪನ್ಪುಗ
ಸೊ ಗಾಯ್ಸ್ ಇತ್ತ ಚಿಕನ್ ಪಾಡ್ದು ಒಂಜಿ 2-3 ಮಿನಿಟ್ಸ್ ಆಂಡಿತ್ತ ನೆಕ್ ಯಾನ್ ಅರಿ ಪಾಡೊಂದುಲ್ಲೆ ರಡ್ಡ್ ಗ್ಲಾಸ್ ಅರಿ ಪಾಡ್ದೆ ಮುಲ್ಪ ರಡ್ಡ್ ಗ್ಲಾಸ್ ಅರಿಕೆ ಯಾನ್ 4 ಗ್ಲಾಸ್ ಆತ ನೀರು ಪಾಡೊಂದುಲ್ಲೆತ್ತೆ ಇಂದು ಲೀಫ್ನ ಅಮ್ಮ ದುಮ್ಮು ಪೂರ ಮಂದಿನ ವೀಡಿಯೋಸ್ ಪೂರ ತೂದಿಪ್ಪಾರು ಪಲಾವ್ಗು ಬಿರಿಯಾನಿಗೆ ಪೂರ ಪಾಡ್ವೆರು ಇಂದು ಬಿರಿಯಾನಿ ಲೀಫ್ ಪಾಂಡದೆ ಪನ್ಪುನ್ನೆಕ್ ಬಿರಿಯಾನಿದ ಒಂಜಿ ಸ್ಮೆಲ್ ಇಪ್ಪುಣತೆ ಐತ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಅಂದೆ ಪನೊಲಿ ಸೇಮ್ ಅಂಚನೆ ಸ್ಮೆಲ್ ಇಪ್ಪುಂಡು ಸೊ ಇದು ಪಾಡ್ನ ಎಕ್ಸ್ಟ್ರಾ ಫ್ರೇಗ್ರೆನ್ಸ್ ಕೊರ್ಪುಂಡು ಬಿರಿಯಾನಿಗೆ ಸೊ ನೇನು ಒಂಜಿ ಪಾಡೊಂದುಲ್ಲೆ ಇತ್ತ ಲಿಡ್ ಕ್ಲೋಸ್ ಮಂತದ ಬಿರಿಯಾನಿನ ವಿಜಿಲ್ ಲಿಡ್ ಕ್ಲೋಸ್ ಮಂತ್ಕ ಕುಕ್ಕರ್ದ ಬಿರಿಯಾನಿದ ನುದೆತ್ತೇನು ಬಾಯ್ದೆತ್ತೈತೆ ತೂಕ ಮಿಕ್ಸ್ ಮಂದಿ ತೋಚ್ಪಾವೆನಿಕ್ಲೆಗ ಸೋಲೆ ಬಿರಿಯಾನಿ ರೆಡಿ ಆಂಡ್ ಆ್ಯಕ್ಚುಲಿ ಗ್ರೀನ್ ಉಂಡು ಬಟ್ ಎನ್ನ ವೀಡಿಯೋ ಒಂದು ಕ್ಯಾಮರಾ ಕ್ವಾಲಿಟಿಡ್ ವೈಟ್ ಬರೋಂದುಂಡು ಗ್ರೀನ್ ಉಂಡು ಎಂಚಾತನ ನಾನು ತೂವೋಡು ಟೇಸ್ಟ್ ಮಂತದ ಬೊಕ್ಕ ತೂತ್ ಪಾನ್ ವರ್ಷ ಇತ್ತ ಪನ್ಪೆ ಪಂಡೆ ಹಿಂಗೆ ಟೇಸ್ಟ್ ತೂದು ಎಂಚಾತನ ಬೈ ವರ್ಷ ತೂಲ ಶೋಕಾತನ ಸತ್ಯ ಶೋಕಾತನದ ಗಾಯ್ಸ್ ಅಮ್ಮ ಬತ್ತರು ಬಿರಿಯಾನಿ ಪಾಡ್ದು ಕೊರಿಯ ತಿನ್ನೊಂದುಲ್ಲೇರು ಎಂಚಾತನಿ ಅಮ್ಮ ಸಾಕಾಗ್ತಾನೆ ಹಿಂಗೆ ಹೋದ್ ಬರ್ತದೆ ಇತ್ತ ಫ್ರೆಶ್ ಅಪ್ ಆದು ಒನಸ್ ಮಂತಂದುಲ್ಲೆ ಬಂದಾಗನ 7 ಗಂಟೆ ಬಿರಿಯಾನಿ ಎಡ್ಡಾಗ್ತದೆ ತಿನ್ನೋಲಿ ಒಂಚೂರು ಮಸಾಲೆ ಕಮ್ಮಿ ಆಗ್ತದೆ ಬಿರಿಯಾನಿ ಮಸಾಲ ಕಮ್ಮಿ ಅಂಚೂರು ಮತ್ತೆ ಈ ಪುದೀನ ಒಂದು ಪಾಡ್ದಿನ ಮಸಾಲ ಗ್ರೈಂಡ್ ಮಂತದ ಕ್ವಾಂಟಿಟಿ ಕಮ್ಮಿ ಆಗ್ತದೆ ಅವು 2 ಗ್ಲಾಸ್ ಮಂತಿನತ್ತ 1 ಗ್ಲಾಸ್ ಮಂತದಿನ ಅಂಡ ಸರಿ ಆಯ್ತು 1 ಗ್ಲಾಸ್ ಮಂತದಿನ ಹೆಚ್ಚಿನ ಸರಿ ಆಯ್ತು ಆಯ್ತು 1 ಗ್ಲಾಸ್ ಮಂತಿನ ಅಂಡ ಯಾರು ಮಂದಿನ ಮಸಾಲ ಸರಿ ಆಯ್ತು ರೈಸ್ 2 ಗ್ಲಾಸ್ ಪಾಡಿ ಆಯ್ತಾ ಅಂಚ ಮಸಾಲ ಕಮ್ಮಿ ಆಯ್ತು ನಾಂಡ ಅದಾಗ್ತದೆ ತಿನ್ನೋಳಿ ಆಯ ಮ್ಯಾಚ್ ತಗೊಂಡಲ್ಲ ಬಾರಿ RCB ಫೈನಲ್ ಆಯ್ನ ಕರೆಂಟ್ ಬರ್ತದೆ ಐಕ ತೂಪುನ್ ಜೋಕುಲು ಕಾಂಡೆ ವಾಟರ್ ಫೌಂಟೇನ್ ಮಂತೊಂದಿತ್ತಿರ್ತದೆ ಗ್ಲೋ ಕನ್ನಡು ಅಲ್ಲೇದು ಶೋಕು ಬೈದಂಡು ಖುಷಿಯಾನೆ ಎಂಕಲ ತೋದು ಎಂಚಿನ ಒಂಜಿ ಟೈಮ್ ಪಾಸ್ಗೆ ಅಕ್ಕುಲ್ಲ ಒಂಜಿ ಮಂತದಿಯರು ಓಕೆ ಫ್ರೆಂಡ್ಸ್ ಇನ್ನಿತ್ತು ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ